ಶ್ರೀ ಕೊಡಮಣಿತಾಯ ಕ್ಷೇತ್ರ ಸಿಬರೂರು ದೇಲಂತಬೆಟ್ಟು ಮಂಗಳೂರು ತಿಬರ್ ಏಪ್ರಿಲ್ 26 ಶುಕ್ರವಾರದನಿ ಎಲ್ಲೆ ಬ್ರಹ್ಮಕಲಶ ಅಭಿಷೇಕ ಉಂಡು ನೆಕ್ ಶ್ರೀ ಉಲ್ಲಾಯ ಶ್ರೀ ಕೊಡಮಣಿತಾಯ ಬೊಕ್ಕ ಪರಿವಾರ ದೈವಲೆಗ್ ಮುಲು ವರ್ಷ ನಡಪುನಂಚಿನ ಜಾತ್ರಾ ಮಹೋತ್ಸವ ಉಂಡು ಬೊಕ್ಕ ಅಷ್ಟಪವಿತ್ರ ನಾಗಮಂಡಲೋತ್ಸವೆಲ ನಡಪೆರೆಂಡು ಏಪ್ರಿಲ್ 27 ಮುಟ್ಟ ವಿಶೇಷ ಜಾತ್ರಾ ಮಹೋತ್ಸವ ಮಾತೆರ್ಲ ಬತ್ತದು ಸ್ವಾಗತ ಆದರದ ಸ್ವಾಗತ 2024 ಏಪ್ರಿಲ್ 22 ಮುಪ್ಪಂಡು ಬೊಕ್ಕ ಈ ತಿಬರ್ದ ಬ್ರಹ್ಮಕಲಶ ಅಭಿಷೇಕ ಬೊಕ್ಕ ಅಷ್ಟ ಪವಿತ್ರ ನಾಗಮಂಡಲಗೆ ನಮ್ಮ ಶ್ರೀ ಆನಂದ ಗುರೂಜಿ ಬರಂದುಲ್ಲೇರು. ಆನಂದ ಗುರೂಜಿ ಪನ್ನಡ ಜಿ ಕನ್ನಡದ ಸ್ವಾಮೀಜಿ ಮೇರು ಬರಂದುಲ್ಲೇರು. ಮಾತೆರ್ಲ ಎಲ್ಲೆ ಬಯ್ಯಡು ತಿಬರ್ಗ್ ಬಲಿ ಓಕೆ ನಿಖಲೆಗೆ ಒಂದು ಎನ್ನ ಪರವಾದು ಎನ್ನ ಚಾನಲ್ದ ಪರವಾದು ವಿಲೇಜ್ ಸ್ಟಾರ್ harinijayanth ಚಾನಲ್ದ ಪರವಾದ ನಿಖಲೆಗೆ ಮಾತೆರೆಗಳ ತಿಬರ್ಗ್ ಆದರದ ಸ್ವಾಗತ. ಓಕೆ ಏಪ್ರಿಲ್ 25 ಎಲ್ಲೆ ಬಜ್ಪೆಗೆ ಹೋಗೋದು ಶಾಪಿಂಗ್ ಮಾಡ್ತೀವಿ. ಅಂಚನೆ ಓಪನ್ ಮಾಡ್ಕೊಳ್ಳಿ. ಕಟ್ ಮಾಡ್ಕೊಳ್ಳಿ. ಹೈಟ್ ಇಜ್ಜಿಯೇ ನೆಟ್ ಉಂಡು ಟಿ ವಿಡು ಬರ್ಯಾರಜ್ಜಿದಲ್ಲ ಮತ್ತೆ ಟಿ ವಿಡು ಬರ್ರಜ್ಜಿ ಅದಲ್ಲ ಒಂದು ಸ್ಟ್ರಾಬೆರಿ ಇಲ್ಲ ಬ್ಲೂಬೆರಿ ಫ್ಲೇವರ್ ಬೆರ್ರೀಸ್ ಮುಲ್ಪ ತೆಪ್ಪುನು ಮುಪ್ಪ ಒತ್ತುಲೇವೇನು ಮ್ಯಾಂಗೋ ಕಾಶುಕೊಂಡು ಕುಕ್ಕುದ ಒಂದು ದುಂಬಿ ಎಂಗಳು ಶಾಲೆ ಬಣ್ಣ ಇಂಚಿನ ಮ್ಯಾಂಗೋ ಐಸ್ ಕ್ರೀಮ್ ಬರೋದಿತ್ತು ಅವೇ ಫ್ಲೇವರ್ ಸ್ಪಾಂಜ್ ತಿನ್ ಬೇಡ ಇಂದು ಬಚ್ಚ ಮ್ಯಾಂಗೋದ ಚೋಕುಂಡಿ ಬೇಗ ತಿನ್ನು ಪೊಯ್ ಅವ್ರು ಕುಚ್ಚಿಗ ಪೊಯ್ ಪಪ್ಪಾಗಲಂಗಿಲ್ಲ. ಲಂಡನ್ ಡೈರಿ ಮ್ಯಾಂಗೋ ಫ್ಲೇವರ್ ಒಂದು ಒಂಜಕ್ಕೆ ಗೊತ್ತುಂಡು ರೇಟ್ ಅಂತೂ ಒಂಜಿನ ಮಾಸ ಒಂದು ಹೊಸತ್ತು ಟಿ ವಿಡು ಬರೀ ಆ್ಯಡ್ ಬರ್ಕೊಂಡು ರೇಟ್ ಐತಿಯ ರೇಟ್ದ ರೇಟ್ನೇ ಮೂಲುಂಟು ತೂಲೆ ರೇಟ್ 150 ಮೂಲುಂಡು ಮೂಲು 150 ಇಂದು ಒಂದು ತಿಂಡುಂಡಲ ದಾಲ ಒಂದು ಇಜ್ಜಿ ನಮಕ್ ಪಂಡ ಲಾಸ್ ಇಜ್ಜಿ ಪ್ಯೂರ್ ಮ್ಯಾಂಗೋದ ಒಂದು ಭಾರಿ ಎಡ್ಡೆ ಉಂಡು ಒಂದು ದುಂಬೆ ಅಂಕುಲು ಶಾಲೆ ಪೋಂಡು ಪುಣ್ಣಾಗ ಒಂದು ಮಾರೊಂದಿತ್ತೇರು ಸ್ಪಾಂಜ್ ಲಗೊಂಡು ಟ್ರೈ ಮಲ್ಪುಲೆ ನಿಕುಲ್ಲ
ಒಂದುಲ್ಲ ಸೇಮ್ ಕಂಪೆನಿ ಬೆರ್ರೀಸ್ದ ಫ್ಲೇವರ್ಡ್ ಒಂದುಲ್ಲ ಸೇಮ್ ರೇಟ್ 150 ಬರ್ಪುಂಡು ನೆಕ್ಲ ದೇ 150 ಪ್ರೈಸ್. ನಾನು ಕೋಡೆ ಲಾಗ್ ಪಾಡ್ರೆ ಐಜಿ ಫೋನ್ ಒಂಚೂರು ಪ್ರಾಬ್ಲಮ್ ಬತ್ತುಂಡು ಒಂದು ಅವಳ ಫೋನುಲ್ಲ ಏತುಂದು ಕೆಪಾಸಿಟಿ ತತ್ತುಂಡು ಅದೇ ನಮ್ಮ ಕಮ್ಮಿ ರೇಟಿದ ಫೋನ್ ಅಂಚ ಕೋಡೆ ಲಾಗ್ ವೀಡಿಯೋ ಶೂಟ್ ಮಲ್ದಿನಲ್ಲ ಎಂಕ್ ಆಯ್ಜಿ ಪಾಡೆ ಫುಲ್ಲು ಡಿಲೀಟ್ ಮಾಡ್ತೀನಿ. ಹ್ಯಾಂಗ್ ಆದಿತ್ತು ಫೋನು ಅಂಚ ಸರಿ ಮಲ್ತುದು ಬಸ್ಪೇ ಹೋಗಿ ಸರಿ ಮಲ್ತುದಿತ್ತೆ ಬತ್ತೀನಿ ಬನ್ನಾಗ ಐಸ್ ಕ್ರೀಮ್ ಪತ್ತೊಂದು ಬತ್ತೀನಿ ಅಂಚ. ಖಂಡಿತ ಮಾತಿರಲ್ಲ ಬಲೆ ಇಕ್ಕಲಿಗೆ ಮೋಕೆಡು ಎದುಕೊನ್ನುವ ಏರ್ಪುರ ಮುರಣಿ ಜಾತ್ರೆಗೆ ಬರ್ರೆ ಐಜ ಎಲ್ಲ ಮಾತಿರಲ್ಲ ಬಲೆ ಬತ್ತದು ಮಾತಿರಲ್ಲ. ಶ್ರೀ ಕೊಡಮನಿತೆಯ ದೈವದ ಒಂಜಿ ಆಶೀರ್ವಾದ ಪಡೆಯಲಿ. ಓಕೆ ಬೊಕ್ಕ ಈ ಲಾಗ್ನ ನಾನು ಇಡೆಗೆ ಎಂಡು ಮಲ್ತೊಂದುಲ್ಲೆ ಮಾತಿರಲ್ಲ ಸಪೋರ್ಟ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಮಸ್ತ್ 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 ಮೋಕೆ ಮಲ್ಪುಲೆ. ಬೊಕ್ಕ ಒಂಜಿ ದಾದ ವಿಷಯ ಪಂಡುಂಡ ಕೋಡೆ ಆ್ಯಂಡ್ ಲಾಗ್ ಪಾಡ್ರೆ ಐಜಿ ನಾನು ವೀಡಿಯೋ ಶೂಟ್ ಮಲ್ತದಿದ್ದಿತ್ತೆ ಅಚಾನಕ್ ಅದು ಒಂಜಿ ಚೂರು ಪ್ರಾಬ್ಲಮ್ ಆದ ಇಂಕ ವೀಡಿಯೋ ಅಪ್ಲೋಡ್ ಮಲ್ಪರೆ ಐಜಿ ದೇ ಪಂದು ಒಂಚೂರು ಫೋನ್ ಪ್ರಾಬ್ಲಮ್ ಇತ್ತು ಅಂಚಾಯನು. ಓಕೆ ಇನಿಯಾನು ಫುಲ್ ಐಸ್ ಕ್ರೀಮ್ ಲಾಗ್ ಮಲ್ತೊಂದುಲ್ಲೆ ಪಲ್ಲೆ ಎಂಜಾಯ್ ಮಲ್ಪುಗ. ಬಾಯ್. ನಾನು ಎಲ್ಲದ ಲಾಗುಡು ತಿಬ್ಬರ್ಡ್ ಓಕೆ ಬಲ್ಲೆ ಮಾತಿರ್ಲ ತಿಬ್ಬರ್ಡ್ ಎಂಜಾಯ್ ಮಲ್ಪುಗ ಎಲ್ಲೆರ್ದು ಬೊಕ್ಕ. ಓಕೆ ಬಾಯ್.